ಆನಂದ್ ಜೂನ್ 23ಕ್ಕೆ ರಿಲೀಸ್ ಸರ್ಕಸ್. ಬುಕಿಂಗ್ ಓಪನ್ ಆತಂಡ್ ಆತಂಡ್, ಬುಕ್ ಮನ್ಪೊಲಿ ಅವೇ. Okay okay, bye, thank you. Hello hello, ಅದು ಜೂನ್ 23ಕ್ಕೆ ರಿಲೀಸ್. ಅದು ಜೂನ್ 23ಕ್ಕೆ release. Book My book booking Book My Show open. ಆ ಜೂನ್ 23ಕ್ಕೆ ರಿಲೀಸ್. Hello, booking Book My Show open ಆಗ್ತದೆ, ನೀವು ಬುಕ್ ಮಾಡ್ಬೋದು. ಓಕೆ, ಎಸ್. ಮೊಬೈಲ್ ಪಾತ್ರ ವಹಿವಾಟತ್ತೆ. ಓಲ್ ರಿಲೀಸ್, ಏಪ ರಿಲೀಸ್, ಎಂಚ ರಿಲೀಸ್, ಎಂಚ ಬುಕ್ ಮಾಡ್ಬೋದು ಮಾತ ಈ ವಿಡಿಯೋ ಉಂಟು ಕೇಳಿ. ಹಲೋ, ನಮಸ್ಕಾರ. ಸರ್ಕಸ್ ಬಗ್ಗೆ ಕೇಂದುಪಾರು. ವರ್ಲ್ಡ್ ಓಲೆ ರಿಲೀಸ್ ಮಂತಲ್ಲ ಟಿಕೆಟ್ ಸೋಲ್ಡ್ ಔಟ್ ಆವೊಂದುಂಡು ಆ್ಯಂಡ್ ಬಾರಿ ಪೊರ್ಲುದ ರಿವ್ಯೂಸ್ ಬರೋದುಂಡು. ಆ್ಯಂಡ್ ಇತ್ತ ಮೇನ್ ರಿಲೀಸ್ ಮಲ್ಪುನಂಚಿನ ಸಮಯ. ಜೂನ್ 23ಕ್ಕೆ ವಿಶ್ವದಾದ್ಯಂತ ಏಕಕಾಲಗೂ ಮಲ್ಲ ಮಟ್ಟಡ್ ಸರ್ಕಸ್ ರಿಲೀಸ್ ಆವೊಂದುಂಡು. ಆ್ಯಂಡ್ ಆಲ್ರೆಡಿ ಬುಕಿಂಗ್ಸ್ ಬುಕ್ ಮೈ ಶೋಡು ಓಪನ್ ಆತಂಡ್. ಓಲ್ ಮಾತಂದ್ಕೆಂಡ ಮ್ಯಾಂಗ್ಳೂರ್, ಸುರತ್ಕಲ್, ಪಡುಬಿದ್ರೆ, ಮಣಿಪಾಲ್ ಆ್ಯಂಡ್ ಪುತ್ತೂರು ಮೂಲ ಮಾತ ಇತ್ತನೇ ನಿಕಲು ಟಿಕೆಟ್ಸ್ ಬುಕ್ ಮನ್ಪೊಲಿ. ಟಿಕೆಟ್ ಇನ್ನು ಬುಕ್ ಮೈ ಶೋಡ್ಲ ಬುಕ್ ಮನ್ಪೊಲಿ. ಇಜ್ಜಿನಾಂಡ ತಿರ್ತ್ ನಂಬರ್ ಬರೋದು, ಐಕ್ಲ ಕಾಲ್ ಮಲ್ತದು ಬುಕ್ ಮನ್ಪೊಲಿ. ಬೇಗ ಬುಕ್ ಮನ್ಪಲೆ. ಬೊಕ ಎಂಡ್ಗ್ ಎಂಕ್ ಅವು ಸೀಟ್ ತಿಕ್ಕಿಜಿ, ಎಂಡ್ ತಿಕ್ಕಂಡು ಬರಿ ತಿಕ್ಕಂಡು ಪಂಡ ಯಾನ್ ರೆಸ್ಪಾನ್ಸಿಬಲ್ ಅತ್ತೆ. ಸೊ ಬೇಗ ಟಿಕೆಟ್ ಬುಕ್ ಮನ್ಪಲೆ. 23ಕ್ಕೆ ಥಿಯೇಟರ್ ತಿಕ್ಕ. ಬಾಯ್.